ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 18/12/22. ಅವ್ಯಕ್ತ ಬಾಪ್ದಾದ ರಿವೈಸ್ ಮುರಳಿ ಆದುಂಡು 18 ಸನ್ಪತ್ತ ಮೋಜಿ. ಓಂ ಶಾಂತಿ. ಮಧುಬನ ಬ್ರಾಹ್ಮಣ ಜೀವನದ ಶ್ವಾಸ ಉಮ್ಮಂಗ ಉತ್ಸಾಹ ಇನಿ ತ್ರಿಮೂರ್ತಿ ಶಿವಬಾಬಾ ಸರ್ವ ಜೋಕ್ಲಿನ ವಿಶೇಷ ಮೂಜಿ ಸಂಬಂಧಡು ತೂವೊಂದುಲ್ಲೆರು. ಮಾತಿಡ್ದಲ ಸುರುತ ಪ್ರಿಯ ಸಂಬಂಧವಾದುಂಡು. ಸರ್ವ ಪ್ರಾಪ್ತಿದ ಮಾಲಿಕರು ವಾರಸುದಾರ ಆದುಲ್ಲೆರು. ವಾರಸುದಾರರ್ನ ಜೊತೆ ಈಶ್ವರಿಯ ವಿದ್ಯಾರ್ಥಿ ಆದುಲ್ಲರು. ಜೊತೆ ಜೊತೆ ಪ್ರತಿ ಹೆಜ್ಜಿಡ್ಲ ಫಾಲೋ ಮಲ್ಪುನಂಚಿನ ಸದ್ಗುರುಗೂ ಪ್ರಿಯ ಆದುಲ್ಲರು. ತ್ರಿಮೂರ್ತಿ ಶಿವಬಾಬಾ ಜೋಕುಲ್ನೊಟ್ಟಿಗೆ ಸಹ ಮೂಜಿ ಸಂಬಂಧನು ವಿಶೇಷ ರೂಪಡು ತೂವೊಂದುಲ್ಲೆರು. ಅಂಚಂದು ಸರ್ವ ಸಂಬಂಧನು ನಿಭಾಯಿಸುವನಂಚಿನ ಅನುಭವಿ ಆತ್ಮ ಆದುಲ್ಲರು. ಅಂಡ ಇನಿ ವಿಶೇಷ ಮೂಜಿ ಸಂಬಂಧನು ತೂವೊಂದುಲ್ಲರು. ಈ ಮೂಜಿ ಸಂಬಂಧಲು ಮಾತೆರೆಗ್ಲ ಪ್ರಿಯ ಆದುಂಡು. ಇನಿ ವಿಶೇಷ ತ್ರಿಮೂರ್ತಿ ಶಿವ ಜಯಂತಿ ಆಚರಣೆ ಮಲ್ಪುನಂಚಿನ ಉಮ್ಮಂಗೊಡು ಮಾತೆರ್ಲ ಪಾರೊಂದು ಬತ್ತದ್ದು ಮುಟ್ಟುದಾರು. ಬಾಬಾಗು ಶುಭಾಶಯನು ಕೊರ್ರೆಲ ಬೈದರ ಅತ್ತು ಬಾಬರ್ದು ಶುಭಾಶಯನು ದೇತೊಂಡ್ರೆ ಬೈದರ. ರಡ್ಡು ಕಾರ್ಯನು ಮಲ್ಪೆರೆ ಬೈದರು. ಪುದರೆ ಆದುಂಡು ಶಿವ ಜಯಂತಿ ಅತ್ತುಂಡ ಶಿವರಾತ್ರಿ ಐದವರ ತ್ರಿಮೂರ್ತಿ ಎಂಚಿನೇನು ಸಿದ್ಧ ಮಲ್ಪುಂಡು. ಪ್ರಜಾಪಿತ ಬ್ರಹ್ಮನ ಮುಖಾಂತರ ಎಂಚಿನ ಮಲ್ಪುವರು. ನಿಕುಲು ಬ್ರಾಹ್ಮಣರ್ನ ರಚನೆ ಮಲ್ತೊಂದುಲ್ಲರು. ಐದು ಬೊಕ್ಕ ಅರ್ನ ಪಾಲನೆ ಆಪುಂಡು. ತ್ರಿಮೂರ್ತಿ ಶಬ್ದ ಸಿದ್ಧ ಮಲ್ಪುವರು. ಬಾಬನ ಜೊತೆ ಜೊತೆ ನಿಕುಲ್ಲ ಬ್ರಾಹ್ಮಣ ಜೋಕುಲು ಸಹ ಜೊತೆ ಉಳ್ಳರು. ಒರಿಯೇ ಬಾಬಾ ಎಂಚಿನ ಮಲ್ಪುರು ಐನೆರ್ದವರ ಬಾಬನ ಜಯಂತಿ ಸೋ ನಿಕುಲ್ನ ಬ್ರಾಹ್ಮಣ ಜೋಕುಲ್ನ ಜಯಂತಿಲ ಸಹ ಆದುಂಡು. ಬಾಬಾ ಜೋಕುಲ್ನ ಈ ಅಲೌಕಿಕ ದಿವ್ಯ ಜನ್ಮದ ಅತ್ತುಂಡ ಈ ಡೈಮಂಡ್ ಜಯಂತಿದ ಪದಮದ ಆತು ಶುಭಾಶಯನು ಕೊರೊಂದುಲ್ಲೆರು. ನಿಕುಲ್ನ ಮಾತೆರ್ನಲ ಶುಭಾಶಯದ ಪತ್ರ ಕಾರ್ಡ್ ಬಾಬನ ಕೈತಲ ಮುಟ್ಟುದುಂಡು. ಅಂಚನೆ ಇತ್ತೆಲ ಸಹ ಕೆಲವು ಜೋಕುಲು ಹೃದಯರ್ದು ಶುಭಾಶಯದ ಗೀತೆಯನ್ನು ಪಣೊಂದುಲ್ಲೆರು. ದೂರೊಪ್ಪಡು ಅತ್ತುಂಡ ಎದುರುಡುಪ್ಪಡು ದೂರಡುಪ್ಪುನಕಲ್ನ ಶುಭಾಶಯದ ಗೀತೆ ಸಹ ಕೆಬಿಟ್ಟು ಕೇನುಂದುಂಡು. ರಿಟರ್ನ್ಡ್ ಬಾಪ್ದಾದ ದೇಶ ವಿದೇಶದ ಮಾತಾ ಜೋಕ್ಲೆಗ್ ಪದಮ ಶುಭಾಶಯನು ಕೊರೊಂದುಲ್ಲೆರು. ಇಂದುವಂತೂ ಮಾತಾ ಜೋಕುಲು ತೆರೆಯೊಂದೇ ಉಳ್ಳರು. ಬ್ರಾಹ್ಮಣ ಜೀವನಡು ಒವ್ವೇ ಉತ್ಸಾಹವನ್ನು ಆಚರಣೆ ಮಲ್ಪುನಿ ಪಂಡ ಸದಾ ಉಮ್ಮಂಗ ಉತ್ಸಾಹದ ಜೀವನನು ಮಲ್ತನು. ಬ್ರಾಹ್ಮಣ ಅಲೌಕಿಕ ಡಿಕ್ಷನರಿಡ್ ಆಚರಣೆ ಮಲ್ಪುನ ಅರ್ಥ ಅವು ಆದುಂಡು. ಕೇವಲ ಇನಿ ಉತ್ಸಾಹವನ್ನು ಆಚರಣೆ ಮಲ್ತೊಂದುಲ್ಲರ ಅತ್ತು ಸದಾ ಉತ್ಸಾಹ ಜಿಂಜಿನ ಜೀವನನು ಮಲ್ತೊಂದುಲ್ಲರ. ಎಂಚ ಈ ಸ್ಥೂಲ ಶರೀರಡು ಶ್ವಾಸ ಇತ್ತಿಲೆಕ ಜೀವ ಉಂಡು. ಒಂಜಿ ವೇಳೆ ಶ್ವಾಸ ಸಮಾಪ್ತಿ ಅಂಡ ಜೀವನ ದಾದಾಪುಂಡು ಸಮಾಪ್ತಿ. ಅಂಚನೆ ಬ್ರಾಹ್ಮಣ ಜೀವನದ ಶ್ವಾಸ ಆದುಂಡು ಸದಾ ಉಮ್ಮಂಗ ಅಂಚನೆ ಉತ್ಸಾಹ. ಬ್ರಾಹ್ಮಣ ಜೀವನಡು ಪ್ರತಿ ಸೆಕೆಂಡು ಉಮ್ಮಂಗ ಉತ್ಸಾಹ ಇಜ್ಜಿಂದಿತ್ತಂಡ ಅವು ಬ್ರಾಹ್ಮಣ ಜೀವನವತ್ತು. ಶ್ವಾಸದ ಗತಿ ಸಹ ನಾರ್ಮಲ್ ಆದುಪ್ಪುಂಡು. ಒಂಜಿ ವೇಳೆ ಶ್ವಾಸದ ಗತಿ ಮಸ್ತ್ ತೀವ್ರವಾದಿತ್ತಂಡಲ ಸಹ ಜೀವನ ಯಥಾರ್ಥವತ್ತು. ಅಂಚನೆ ನಿಧಾನವಂಡಲ ಯಥಾರ್ಥ ಜೀವನ ಒಂದು ಪನ್ಪುಜೇರು. ಹೈ ಪ್ರೆಷರ್ ಅತ್ತುಂಡ ಲೋ ಪ್ರೆಷರ್ ಆದು ಬಿಡ್ಪುಂಡು ಅತ್ತೆ. ಇಂದೆಕ್ ನಾರ್ಮಲ್ ಜೀವನ ಬಂದು ಪನ್ಪುಜೇರು. ಅಂಚಾಂದು ಇಂದೇನು ಚಕ್ ಮಲ್ತೊನ್ಲಿ ಎನ್ನ ಬ್ರಾಹ್ಮಣ ಜೀವನಡು ಉಮ್ಮಂಗ ಉತ್ಸಾಹದ ಗತಿ ನಾರ್ಮಲ್ ಆದುಂಡ. ಅತ್ತುಂಡ ಕೆಲವೊಂಜಿ ಸರಿ ಮಸ್ತ್ ತೀವ್ರ ನನ ಕೆಲವೊಂದು ಸರಿ ಮಸ್ತ್ ನಿಧಾನವಾದುಂಡೆ ಏಕರಸವಾದುಂಡೆ. ಏಕರಸ ಆದುಪ್ಪಡತ್ತೆ ಕೆಲವೊಂದು ಸರಿ ಮಸ್ತ್ ನನ ಕೆಲವೊಂದು ಸರಿ ಕಡಿಮೆ ಇಂದು ಎಡ್ಡೆತ್ತು ಅತ್ತೆ. ಐನೆರ್ದವರ ಸಂಗಮಯುಗತ ಪ್ರತಿ ಘಳಿಗೆ ಉತ್ಸಾಹವಾದುಂಡು. ಇಂದು ಅಂತೂ ವಿಶೇಷ ಮನೋರಂಜನೆಗಾದು ಆಚರಣೆ ಮಲ್ಪುರು. ದಯಪಂಡ ಬ್ರಾಹ್ಮಣ ಜೀವನಡು ಕುಡ ಪೋದು ಮನೋರಂಜನೆಯನ್ನು ಆಚರಣೆ ಮಲ್ಪುವರು. ಪಂಡ ಈ ಬ್ರಾಹ್ಮಣ ಜೀವನಡು ಕುಡ ಓಡೆ ಪೋದು ನಿಕುಲು ಮನೋರಂಜನೆಯನ್ನು ಆಚರಣೆ ಮಲ್ಪುವರು. ಮೂಲೆ ಆಚರಣೆ ಮಲ್ಪೊಡತ್ತೆ ಒಲ್ಪ ವಿಶೇಷ ಸಾಗರದ ದಡೊಟ್ಟು ಅತ್ತುಂಡ ಪೂದೋಟಡೋ ಅತ್ತುಂಡ ಕ್ಲಬ್ಬುಡ ಪೋಪುಜೆರತ್ತ
ಮೂಲೆ ಸಾಗರದ ತೀರಲ ಆದುಂಡು, ಪೂತೋಟಲ ಆದುಂಡು, ಬೊಕ್ಕ ಕ್ಲಬ್ಬು ಸಹ ಆದುಂಡು. ಇದು ಬ್ರಾಹ್ಮಣ ಕ್ಲಬ್ಬು ಎಡ್ಡುಂಡತ್ತೆ. ಬ್ರಾಹ್ಮಣ ಜೀವನದ ಶ್ವಾಸ ಉಮ್ಮಂಗ ಉತ್ಸಾಹ ಶ್ವಾಸದ ಗತಿ ಸರಿಯಾದುಂಡತ್ತೆ. ಅತ್ತಂಡ ಕೆಲವೊಂಜಿ ಸರಿ ಮಿತ್ತು ತಿರ್ತು ಅದು ಬುಡ್ಪುಂಡೆ. ಬಾಪ್ತಾದ ಪ್ರತಿಯೊಂಜಿ ಬಾಲೆನು ಚೆಕ್ ಮಲ್ತೊಂದುಲ್ಲೆರು. ಕೆಬಿಟ್ ಪಾಡೊಂದು ಚೆಕ್ ಮಲ್ಪುನ ಅವಶ್ಯಕತೆ ಬರ್ಪುಜಿ. ಇತ್ತೆತ್ತೆ ವಿಜ್ಞಾನದ ಕುಲು ಸಹ ಮಾತೆಲ್ಲ ಆಟೋಮೆಟಿಕ್ ತಯಾರು ಮಲ್ತೊಂದುಲ್ಲೆರು. ಐದವರ ಶಿವ ಜಯಂತಿ ಅತ್ತಂಡ ಶಿವರಾತ್ರಿ ರಡ್ಡೆತ್ತ ರಹಸ್ಯ ಎಡ್ಡೆ ತೆರಿಯೊಂದರತ್ತೆ. ರಡ್ಡೆತ್ತಲ ರಹಸ್ಯನು ಸ್ವಯಂ ತೆರಿಯೊಂದು ಬೊಕ್ಕ ಬೇತೆಕಲಿಗ್ಲ ಸಹ ಸ್ಪಷ್ಟವಾದ ತೆರಿಪೋಲಿ. ದೇವಂಡ ಬಾಬನ ಜಯಂತಿದ ಜೊತೆ ನಿಖಿಲ್ನಲ ಸಹ ಆದುಂಡು. ನಿಖಿಲ್ನ ಜನ್ಮದಿನದ ರಹಸ್ಯನು ತೆರಿಯೋಲಿ ಅತ್ತೆ. ನೆನೆಪಾಡ್ತ ಭಕ್ತಿರು ಮಲ್ಲ ಭಾವನೆಡ್ದು ಆಚರಣೆ ಮಲ್ಪೇರು. ಅಂಡ ಅಂತರ ಇಂದು ಆದುಂಡು ಶಿವರಾತ್ರಿಡು ಪ್ರತಿ ವರ್ಷ ವ್ರತನು ದೀಪೇರು. ಬೊಕ್ಕ ನಿಖುಲು ಪಿಕ್ನಿಕ್ ಮಲ್ತೊಂದುಲ್ಲರ ದೇಪಂಡ ನಿಖುಲು ಮಾತೆರ್ಲ ಪುಟ್ಟುಡ್ದೆ ಸದಾ ಕಾಲಗೋಸ್ಕರ ಪಂಡ ಸಂಪೂರ್ಣ ಬ್ರಾಹ್ಮಣ ಜೀವನಗಾದು ಒಂಜಿ ಸಾರಿ ವ್ರತನು ಧಾರಣೆ ಮಲ್ತೊಂದುಲ್ಲರ. ಐಗೋಸ್ಕರ ಕುಡ ಮಲ್ಪುನಂಚಿನ ಅವಶ್ಯಕತೆ ಇಜ್ಜಿ. ಅಕುಲ ಅಂಡಲ ಪ್ರತಿ ವರ್ಷ ವ್ರತನು ಮಲ್ಪೊಡಾಪುಂಡು. ನಿಖುಲು ಮಾತಾ ಬ್ರಾಹ್ಮಣ ಆತ್ಮಲು ಜನ್ಮೊಡ್ದೆ ಈ ವ್ರತನು ಮಲ್ತೊಂದುಲ್ಲರತ್ತ. ಎಂಗ್ಲು ಸದಾ ಬಾಬನ ಸಮಾನ ಸಂಪನ್ನ ಬೊಕ್ಕ ಸಂಪೂರ್ಣ ಆದುಲ್ಲ. ಇಂದು ಪಕ್ಕಾ ವ್ರತ ದಿತೊಂದುಲ್ಲರ. ಅತ್ತಂಡ ಒಂತೆ ಕಚ್ಚ ಉಂಡೆ. ಏಪ ಆತ್ಮ ಬೊಕ್ಕ ಪರಮಾತ್ಮನ ಸಂಬಂಧ ಅವಿನಾಶಿಯಾದುಂಡು. ಅಂಚಾಂದ್ ವ್ರತ ಅವಿನಾಶಿಯಾದುಂಡತ್ತೆ. ಪ್ರಪಂಚದ ಕುಲು ಕೇವಲ ಆಹಾರ ಪದಾರ್ಥದ ವ್ರತೊಂದೀಪೇರು. ಇಂದಿರ್ದು ದಾದ ಸಿದ್ದಾಪುಂಡು. ತಮ್ಮ ಬ್ರಾಹ್ಮಣ ಜೀವನಡು ಸದಾ ಕಾಲಗು ಆಹಾರ ಪದಾರ್ಥದ ವ್ರತೊಂದಿ ಒಂದುಲ್ಲಾರು. ಇಂದು ಅಂತೂ ಪ್ರಿಯಾದುಂಡು. ತಿನ್ಪುನಿ ಪರ್ಪುನಿ ಓ ಪೂರ ಉಂಡು ಬೋಡಾಂಡ ತಿಂದು ಬಿಡ್ಲೆ ಪಕ್ಕ ವ್ರತವಾದುಂಡ. ಅತ್ತು ಕೆಲವೊಂದ್ಸರಿ ಸುಸ್ತಾದು ವ್ರತನು ಮುರಿದು ಉಡ್ಪರ ಪಂಡ ವ್ರತನು ಬ್ರೇಕ್ ಮಲ್ಪರ. ಕೆಲವೊಂದ್ಸರಿ ಸಮಯ ತಿಕ್ಕೋಜಿ ಎಂಚಿನ ಮಲ್ಪಡು ಎಂಚಿನಾಂಡಲ ಕಣತದು ತಿಂದು ಬಿಡ್ಪರ. ಒಂತೆ ಡೀಲಾದು ಮಲ್ತದು ಬಿಡ್ಪರ. ತೂಲೆ ತಮ್ಮ ಭಕ್ತರು ವ್ರತೊಂದು ಒಂದುಲ್ಲೇರು. ಬೋಡಂಡ ವರ್ಷಡು ಒಂದ್ಸರಿ ಉಪ್ಪು ಅಂಡ ಮರ್ಯಾದೆದ ಪಾಲನೆಯಂತೂ ಮಲ್ತೊಂದುಲ್ಲೇರತ್ತೆ. ಏಪ ತಮ್ಮ ಭಕ್ತರು ವ್ರತಡು ಪಕ್ಕ ಉಲ್ಲೇರು. ನಿಕುಲು ಏತು ಪಕ್ಕ ಉಲ್ಲರು ಪಕ್ಕ ಆದುಲ್ಲರ. ಕೆಲವೊಂದ್ಸರಿ ಒಂತೆ ಡೀಲಾದು ಬಿಡ್ಪರ. ನಡಪುಲೆ ಎಲ್ಲೆ ಭೋಗುನು ದೀದು ಬಿಡ್ಪ ಇನಿ ದೀಪುಜಿ. ಇಂದು ಸಹ ನಿಕುಲು ಬ್ರಾಹ್ಮಣ ಆತ್ಮದ ಜೀವನದ ಬೇಹದ್ದ ವ್ರತದ ನೆನಪಾರ್ಥ ಮಲ್ತೊಂದುಂಡು. ವಿಶೇಷ ಈ ದಿನ ಪವಿತ್ರತೆದ ವ್ರತೊಂದಿ ಒಂದುಲ್ಲೇರು. ಒಂಜಿ ಪವಿತ್ರತೆದ ವ್ರತೊಂದಿಪೇರು. ರಡ್ಡು ಆಹಾರ ಪದಾರ್ಥದ ವ್ರತೊಂದಿಪೇರು ಮೂಜಿ. ಇಡೀ ದಿನ ಏರೆಗ್ಲ ಸಹ ಒವ್ವೇ ಪ್ರಕಾರದ ದುಃಖ ಅತ್ತಂಡ ಮೋಸ ಮಲ್ಪುಜೇರು. ಈ ವ್ರತೊಂದಿ ಒಂದುಲ್ಲೇರು. ಅಂಡ ತಮ್ಮ ಈ ಬ್ರಾಹ್ಮಣ ಜೀವನದ ವ್ರತ ಬೇಹದ್ದುದಾದುಂಡು. ಅಕಲ್ನ ಒಂಜಿ ದಿನತ್ತಾದುಂಡು. ಪವಿತ್ರತೆದ ವ್ರತ ಬ್ರಾಹ್ಮಣ ಜೀವನೊಡ್ದೆ ಧಾರಣೆ ಮಲ್ತೊಂದುಲ್ಲರತ್ತೆ. ಕೇವಲ ಬ್ರಹ್ಮಚರ್ಯತ್ ಅಂಡ ಐನು ವಿಕಾರದ ಮಿತ್ತು ವಿಜಯ ಒಂದುಲ್ಲರು. ಇಂದೆಕ್ ಪನ್ಪೆರು ಪವಿತ್ರತೆದ ವ್ರತ ಆಯ್ದವರ ಯೋಚನೆ ಮಲ್ಪುಲೆ ಪವಿತ್ರತೆದ ವ್ರತ ಓಡಿ ಮುಟ್ಟ ಸಫಲವಾದುಂಡು. ಎಂಚ ಬ್ರಹ್ಮಚರ್ಯ ಅರ್ಥಾತ್ ಕಾಮ ಮಹಾಶತ್ರುದ ಮಿತ್ತು ವಿಜಯನು ಪಡೆಯರೆಗೋಸ್ಕರ ವಿಶೇಷ ಗಮನೊಂದಿ ಒಂದುಲ್ಲರ. ಇಂದು ಈ ರೀತಿ ಬೇತೆ 4 ಜೊತೆಗಾರರು ಕಾಮ ಮಹಾಶತ್ರು ಆದುಲ್ಲರತ್ತೆ. ಐತಲ ಸಹ ಗಮನದಿ ಓಡತ್ತೆ. ಐಗೋಸ್ಕರ ರಜೆ ಉಂಡೆ. ಒಂತೆ ಕೋಪನು ಮಲ್ತದು ಮಲ್ಪ ಬಂದು ರಜಂತೂ ಇಜ್ಜಿ ಅಂಡ ನಿಕುಲು ರಜೆನು ಕೊರ್ದು ಬುಡೊಂದುಲ್ಲಾರು. ತೂಪರತ್ತೆ ಕ್ರೋಧದ ಎಲ್ಯ ಜೋಕುಲು ಏರು ಪೂರ ಉಲ್ಲೇರು. ಅಕ್ಲೆಗ್ ಮಾತ ರಜೆನು ಕೊರ್ದು ಬಿಡ್ತಾರ. ಕ್ರೋಧ ಮಹಾಭೂತನು ಗಿಡತ್ತುದರ ಅಂಡ ಅಕಲ್ನ ಎಲ್ಯ ಜೋಕುಲ್ನ ಪಂಡ ಐತ ಎಲ್ಯ ಜೋಕುಲ್ನ ಜೊತೆಟ್ಟು ಒಂತೆ ಪ್ರೀತಿನಿ ಇತ್ತೆಲ ದಿಯೊಂದುಲ್ಲರ. ಎಂಚ ಎಲ್ಯ ಜೋಕುಲು ಇಷ್ಟಾಪೆರತ್ತೆ ಐದವರ ಕ್ರೋಧದ ಚಿಹ್ನೆ ಜೋಕುಲು ಕೆಲವೊಂದ್ಸರಿ ಪ್ರಿಯಾದುಪ್ಪರತ್ತೆ. ವ್ರತ ಅರ್ಥಾತ್
ಸಂಪೂರ್ಣ ಪವಿತ್ರತೆದ ವ್ರತ ಕೆಲವು ಜೋಕುಲು ಮಸ್ತ್ ಎಡ್ಡೆಡ್ಡೆ ಪಾತೆರನು ತೆಲಿಪೋಯರು. ಪನ್ಪೆರು ಕ್ರೋಧ ಬೈಜಿ ಅಂಡ ಕ್ರೋಧನು ಕನವಡಾಂಡು ಐಕ್ ಎಂಚಿನ ಮಲ್ಪಡು ಎಂಕಂತೂ ಬೈಜಿ ಅಂಡ ಬೇತೆಕುಲು ಕನಪದು ಬಿಡಿಯರು. ಮಸ್ತ್ ಮಜೆದ ಪಾತೆರನು ಪನ್ಪೇರು ನಿಕುಲು ಸಹ ಆ ಸಮಯಡು ಇತ್ತುಂಡ ನಿಕುಲಿಗೂ ಸಹ ಕೋಪ ಬತುಬುರ್ತು ಅಂಡ ಬಾಪ್ತಾದರು ದಾದ ಪನ್ಪೇರು ಎಡ್ಡೆ ನಿಕ್ಲೇನು ಕ್ಷಮ ಮಲ್ತದು ಬುಡಿಯೆ ಅಂಡ ನನ ಕುಡ್ಡ ಮಲ್ಪೆರೆ ಬಲ್ಲಿ. ಶಿವರಾತ್ರಿದ ಅರ್ಥವಾದುಂಡು ಅಂಧಕಾರನು ಸಮಾಪ್ತಿ ಮಲ್ತದು ಪ್ರಕಾಶನು ಕರಂಪುನಂಚಿನ ರಾತ್ರಿ. ಮಾಸ್ಟರ್ ಜ್ಞಾನ ಸೂರ್ಯ ಪ್ರಕಟವಾಪನೆ ಇಂದುವೇ ಶಿವರಾತ್ರಿಯಾದುಂಡು. ನಿಕುಲು ಮಾಸ್ಟರ್ ಜ್ಞಾನ ಸೂರ್ಯದು ವಿಶ್ವದ ಅಂಧಕಾರನು ಸಮಾಪ್ತಿ ಮಲ್ತದು ಬೊಲ್ಪುನು ಕೊರ್ಪುನಂಚಿನಕುಲು. ಏರು ವಿಶ್ವಗೂ ಬೊಲ್ಪುನು ಕೊರ್ಪುನಂಚಿನಕುಲು ಆದುಲ್ಲೆರು ಅಕುಲು ಸ್ವಯಂ ಏರಾದುಲ್ಲೆರು. ಸ್ವಯಂ ಅಂತೂ ಅಂಧಕಾರಡು ಉಪ್ಪುಜೇರು ದೀಪದ ತರ ಅಂತೂ ಇಜ್ಜಿದಾನೆ. ದೀಪದ ತಿರ್ತು ಅಂಧಕಾರ ಉಪ್ಪುನು ಮಿತ್ತಿಡು ಬೊಲ್ಪು ಉಪ್ಪುನು. ನಿಕುಲು ಮಾಸ್ಟರ್ ಜ್ಞಾನ ಸೂರ್ಯಾದುಲ್ಲರ ಅಂಚಾಂದು ಮಾಸ್ಟರ್ ಜ್ಞಾನ ಸೂರ್ಯ ಸ್ವಯಂ ಪ್ರಕಾಶ ಸ್ವರೂಪಾದುಲ್ಲೆರು. ಲೈಟ್ ಮೈಟ್ ರೂಪಡುಲ್ಲರ ಬೊಕ್ಕ ಬೇತಕ್ಲೆಗಲ ಸಹ ಲೈಟ್ ಮೈಟ್ ಕೊರ್ಪುನಂಚಿನಕುಲಾದುಲ್ಲರು. ಒಲ್ಪ ಸದಾ ಬೊಲ್ಪು ಉಪ್ಪುನು ಅಲ್ಪ ಅಂಧಕಾರದ ಪ್ರಶ್ನೆನೇ ಬರ್ಪುಜಿ. ಅಂಧಕಾರ ಉಪ್ಪುನೆಕ್ಕು ಸಾಧ್ಯ ಇಜ್ಜಿ ಪಂಡ ಅಂಧಕಾರ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಸಂಪೂರ್ಣ ಪವಿತ್ರತೆಯ ಅರ್ಥಾತ್ ಪ್ರಕಾಶತೆಯಾದುಂಡು ಅಂಧಕಾರನು ಸಮಾಪ್ತಿ ಮಲ್ಪುನಂಚಿನ ಆತ್ಮದ ಸಮಾಪ್ತಿ ಅಂಧಕಾರ ಉಪ್ಪುನೆಕ್ಕು ಸಾಧ್ಯ ಇಜ್ಜಿ. ಉಪ್ಪುನೆಕ್ಕು ಸಾಧ್ಯ ಉಂಡೆ ಬರ್ರೆಗ್ ಸಾಧ್ಯ ಉಂಡ ನಡಪುಲೆ ಒರಿನ ಮಾತ ಅಂಡ ಆಕಾರ ಪಿದರ್ದು ಪಾಡು ಇಂದು ಆಪುನೆಕ್ಕು ಸಾಧ್ಯನೆ. ಅಂಚಾಂದು ಒವ್ವೇ ವಿಕಾರದ ಅಂಶೆತ್ತುಂಡ ಐನು ಪ್ರಕಾಶತೆಯೆಂದು ಪನ್ಪೆರತ್ತೆ. ಅತ್ತುಂಡ ಅಂಧಕಾರ ಬಂದು ಪನ್ಪೆರೆ ಅಂಧಕಾರ ಸಮಾಪ್ತಿಯಾದ ಬುಡ್ತುನತ್ತೆ. ಶಿವರಾತ್ರಿದ ಚಿತ್ರವಂತೂ ತೊಜ್ಪವೊಂದುಲ್ಲರತ್ತೆ. ಐಟಿ ಎಂಚಿನೇನು ತೊಜ್ಪವರು ಅಂಧಕಾರನು ಗಿಡ ತೊಂದುಪ್ಪುನೇನು ಪಂದು ಅತ್ತುಂಡ ಒಂತೆ ಉರಿದು ಬುಡ್ತುಂಡೆ. ಈ ಶಿವರಾತ್ರಿಡು ವಿಶೇಷವಾದ ಎಂಚಿನ ಮಲ್ಪರು ಒಂತೆ ಮಲ್ಪರ ಅತ್ತು ಬಾವುಟನು ಆರಿಸವಂದುಲ್ಲರ ಎಂಚ ಸದಾ ಪ್ರತಿಜ್ಞೆ ಮಲ್ತೊಂದುಲ್ಲರ ಎಂಕುಲು ಇಂದೇನು ಮಲ್ಪುಜ ಒಕ್ಕ ಕುಡ ಮಲ್ಪೊಲಿ ಈ ರೀತಿಯಂತೂ ಇಚ್ಚಿತಾನೆ. ಸುರುಕು ಸಹ ತಿರಿಯೊಂದ ಪ್ರತಿಜ್ಞೆದ ಅರ್ಥವಾದುಂಡು ಪ್ರಾಣಪಾಡು ಅಂಡ ಪ್ರತಿಜ್ಞೆನು ಬ್ರೇಕ್ ಮಲ್ಪೆರೆ ತುಂಡು ಮಲ್ಪೆರೆ ಪೋಯರೆ ಬಲ್ಲಿ. ಈ ರೀತಿ ಎತ್ತು ಏಪ ಸಮಸ್ಯೆ ಬರ್ಪುಜಿ ಅಪಗ ಪ್ರತಿಜ್ಞೆ ಸರಿಯಾದುಂಡು. ಒಂಚು ವೇಳೆ ಒವ್ವೇ ಸಮಸ್ಯೆ ಬಣ್ಣಗ ಸಮಸ್ಯೆ ಶಕ್ತಿಶಾಲಿ ಅಂಡ ಅಂಚೆನೆ ಪ್ರತಿಜ್ಞೆ ಐತಂ ಎದುರುಡು ನಿರ್ಬಲ ಆದುಪ್ಪುಂಡು. ಇದಕ್ಕೆ ಪ್ರತಿಜ್ಞೆ ಬಂದು ಪನ್ಪುಜೇರು. ವಚನ ಅರ್ಥಾತ್ ವಚನ ಇಂಚಿನ ಪ್ರತಿಜ್ಞೆನು ಮನಸ್ಸಿರ್ದು ಮಲ್ತದು ಪನ್ಪುನೆರ್ದವರ ಮಲ್ಪುನೆಕ್ಕುಲ ಆ ಸಮಯಡು ಶಕ್ತಿಶಾಲಿ ಸಂಕಲ್ಪನು ಮಲ್ಪೆರು. ಏಪ ಮನಸ್ಸಿರ್ದು ಪ್ರತಿಜ್ಞೆ ಮಲ್ಪ ಅಂಚನೆ ಏರ್ನ ಜೊತಿಟ್ಟು ಪ್ರತಿಜ್ಞೆ ಮಲ್ಪರು ಆಯ್ದವರ ಬಾಬಡ್ದು ಮನಸ್ಸಿರ್ದು ಪ್ರತಿಜ್ಞೆ ಮಲ್ಪುನಿ ಅರ್ಥಾತ್ ಮನಸ್ಸಿರ್ದು ಮನ್ಮನಾಭವ ಆಪುನಿ. ಬೊಕ್ಕ ಮನ್ಮನಾಭವದ ಮಂತ್ರನು ಸಹ ಒವ್ವೇ ಪರಿಸ್ಥಿತಿಡು ಯಂತ್ರವಾದ ಬುಡ್ಪುನು. ಆಂಡ ಮನಸ್ಸಿರ್ದು ಮಲ್ಪುನೆರ್ದವರ ಇಂದು ಆದುಪ್ಪುಂಡು. ಮನಸ್ಸುಡು ಬತ್ತುಂಡು ಇಂದೇನು ಯಾನು ಮಲ್ಪೆರೆ ಬಲ್ಲಿತ್ತುಂಡು ಅಂಚಾಂದು ಮನಸ್ಸುಡು ಈ ಸಂಕಲ್ಪ ಬತ್ತುನು ಪಂಡಿತ್ತುಂಡ ಪ್ರಯತ್ನ ಮಲ್ಪೊಡೆ ಆಪುಂಡು ಅಪಗನೆ ಬೋಡಾಪುಂಡು. ಈ ರೀತಿ ಮಲ್ತಿಜಿಂಡ ದಾದಾಪುಂಡು ಎಂಚಿನ ಮಲ್ಪರು ಐನೆರ್ದವರ ಮಲ್ತು ಬುಡ್ಲೆ ಇಂದೆಕ್ಕು ಪನ್ಪೇರು ಒಂತೆ ನಿರ್ಬಲತೆ. ಏರು ಮನಸ್ಸಿರ್ದು ಮಲ್ಪುನಂಚಿನಕುಲು ಆದುಲ್ಲೆರು ಅಕುಲು ಇಂದೇನು ಯೋಚನೆ ಮಲ್ಪುಜೇರು. ಮಲ್ಪೊಡೆ ಪಂಡಿತ್ತುಂಡ ಅಕುಲು ಯೋಚನೆ ಮಲ್ಪೇರು. ಬಾಬಾ ಪಂಡೆರುಂದಿತ್ತುಂಡ ಅವು ಮಲ್ತುದುಂಡು ಅರ್ಥ. ನಿಶ್ಚಯ ಬೊಕ್ಕ ಸಫಲತೆಡು ನಿಶ್ಚಿಂತ ಆದುಪ್ಪೇರು. ಇಂದು ಆದುಂಡು ಫಸ್ಟ್ ನಂಬರ್ದ ಪ್ರತಿಜ್ಞೆ ಸೆಕೆಂಡ್ ನಂಬರ್ದ ಪ್ರತಿಜ್ಞೆ ಆದುಂಡು ಅಪಗನೆ ಬೋಡು ಮಲ್ಪೊಡೆ ಅಂಡ ಏಪ ಆಪುಂಡು ತೆರಿಜಿ ಮುಲ್ಪ ಇಂದೇನು ಮಲ್ಪೆ ತೂಪೆ ಅರ್ಥಾತ್ ಗಿಲಿಯಾದು ಪುಣ್ಯಾದುಂಡು
ಬಾಪ್ತಾದರ್ನ ಕೈತಲು ಪ್ರತಿ ಒರಿಯ ಮಸ್ತ್ ಸರಿ ಪ್ರತಿಜ್ಞೆನು ಮಲ್ತೊಂದುಲ್ಲೇರು. ಅವು ಮಾತ ಫೈಲ್ ಬಾಬನ ಕೈತಲು ಉಂಡು. ಫೈಲ್ ಅಂತೂ ಮಸ್ತ್ ಮಲ್ಲಾದುಂಡು. ಇತ್ತೆ ಫೈಲ್ನ ಜಿಂಜೇರ ಬಲ್ಲಿ ಫೈನಲ್ ಮಲ್ಪೊಡಾಪುಂಡು. ಎರಾಂಡಲ ಬಾಪ್ತಾದರಿಗೆ ಪನ್ಪೆರು ಪ್ರತಿಜ್ಞೆದ ಪತ್ರನು ಬರೆತೇನೆ. ಬಾಪ್ತಾದರ್ನ ಎದುರುಗು ಮಾತ ಫೈಲ್ ಬತ್ತದು ಬಿಡ್ಪುಂಡು. ಇತ್ತೆಲ್ಲ ಸಹ ಈ ರೀತಿ ಮಲ್ತೊಂದುಲ್ಲರ. ಫೈಲ್ಡು ಪತ್ರನು ಒಂಜೆಕ್ಕು ಒಂಜಿ ಜೋಡಣೆ ಮಲ್ತೊಂದುಲ್ಲರ. ಹತ್ತುಂಡ ಪ್ರತಿಜ್ಞೆನು ಮಲ್ತೊಂದುಲ್ಲರ. ಪ್ರತಿಜ್ಞೆ ಬಲಹೀನಾಪುನಕ್ಕೆ ಒಂಜಿ ಕಾರಣನು ಬಾಪ್ತಾದರು ತೂವೊಂದುಲ್ಲೆರು. ಆ ಒಂಜಿ ಶಬ್ದ ಭಿನ್ನ ಭಿನ್ನ ರಾಯಲ್ ರೂಪೋಡು ಬರ್ಪುಂಡು ಬೊಕ್ಕ ಬಲಹೀನಾದು ಮಲ್ಪುಂಡು. ಆ ಒಂಜಿ ಶಬ್ದವಾದುಂಡು ದೇಹಾಭಿಮಾನದ ಯಾನ್. ಈ ಯಾನ್ ಪನ್ಪುನ ಶಬ್ದ ಮೋಸ ಮಲ್ಪುಂಡು. ಯಾನ್ ಈ ರೀತಿ ತಿರಿಯೊಂದೆ ಯಾನ್ ಇದೇನು ಮಲ್ಪೆರೆ ಸಾಧ್ಯ, ಯಾನ್ ಪನ್ಪುನೇ ಸರಿಯಾದುಂಡು, ಯಾನ್ ಯೋಚನೆ ಮಲ್ಪೆ ಅವು ಸರಿಯಾದುಂಡು ಅಂಚ ಅಂದು ಬೇತೆ ಬೇತೆ ರಾಯಲ್ ರೂಪೋಡು ಎನ್ನತನ ಪ್ರತಿಜ್ಞೆಯನ್ನು ನಿರ್ಬಲ ಮಲ್ತು ಬಿಡ್ಪುಂಡು. ಕಡೆಕ್ಲ ನಿರ್ಬಲಾದ ಹೃದಯ ವಿದೀರ್ಣ ಶಬ್ದನು ಯೋಚನೆ ಮಲ್ಪೇರು. ಯಾನ್ ಈತೊಂಜಿ ಸಹನೆ ಮಲ್ಪೆರೆಗ್ ಆಪುಜಿ ಏನನು ಯಾನ್ ಒಂಜೇ ಸರಿ ನಿರ್ಮಾಣವಾದ ಮಲ್ತು ಬಿಡಡು ಈತೊಂಜಿ ಮಲ್ಪೆರೆಗ್ ಆಪುಜಿ. ಈ ಎನ್ನತನ ಬಲಹೀನವಾದ ಮಲ್ತು ಬಿಡ್ಪುಂಡು ಮಸ್ತ್ ಎಡ್ಡೆ ರಾಯಲ್ ರೂಪ ಆದುಂಡು. ಎನ್ನ ಜೀವನೋಡು ತೂಲೆ ಇಂದುವೇ ಎನ್ನತನದ ಸಂಸ್ಕಾರದ ರೂಪಡು, ಸ್ವಭಾವದ ರೂಪಡು, ಭಾವದ ರೂಪಡು, ಭಾವನೆದ ರೂಪಡು, ಪಾತೆರದ ರೂಪಡು, ಸಂಬಂಧ ಸಂಪರ್ಕದ ರೂಪಡು ಅಂಚನೆ ಮಸ್ತ್ ಮಧುರ ರೂಪಡು ಬರ್ಪುಂಡತ್ತೆ. ಶಿವರಾತ್ರಿಡು ಯಾನ್ ಬಲಿನು ಕೊರ್ಪರ ಭಕ್ತರು ಪಾಪ ತಿಳುವಳಿಕೆ ಇಜ್ಜಂದೆ ಯಾನ್ ಪನ್ಪುನ ಮೇಕೆನು ಬಲಿ ಕೊರ್ಪೆರು. ಅಂಡ ಮುಲ್ಪ ಯಾನ್ ಇಂದೆತ ಬಲಿನು ಕೊರ್ಲೆ ನೆನಪ ಹಾಡ್ತೊಡು ನಿಕುಲ್ನ ಮಾತೆರ್ನಲ ಬೇತೆ ರೂಪೋಡು ಆಚರಣೆ ಮಲ್ತೊಂದುಲ್ಲೇರು. ಬಲಿನು ಕೊರ್ದು ಬಿಡ್ತಾರ ಅತ್ತು ಇತ್ತೆ ಒಂತೆ ಎನ್ನತನದ ಬಲಿ ಒರಿದು ಬಿಡ್ತುಂಡು. ಎಂಚಿನ ಫಲಿತಾಂಶ ಉಂಡು. ಪ್ರತಿಜ್ಞೆ ಮಲ್ತೊಂದುಲ್ಲೇರಿಂದಿತ್ತಂಡ ಸಂಪೂರ್ಣ ಪ್ರತಿಜ್ಞೆ ಮಲ್ಪುಲೆ. ಬಾಬನ ಜೊತೆಟ್ ಪ್ರೀತಿ ಉಂಡು, ಪ್ರೀತಿಡು ಮಾತೆಲ್ಲ ಪಾಸ್ ಆಪುಂಡು. ಕೆಲವೆರು ಪನ್ಪೆರು ಬಾಬನ ಜೊತೆ 75% ಪ್ರೀತಿ ಉಂಡು, 50% ಪ್ರೀತಿ ಉಂಡು ಪಂಡು. ಪ್ರೀತಿಗಾದು ಮಾತೆರ್ಲ ಪನ್ಪೆರು 100% ಜಾಸ್ತಿ ಉಂಡು ಪಂದು ಬಾಬಾ ಸಹ ಪನ್ಪೆರು. ಮಾತೆರ್ಲ ಪ್ರೀತಿ ಮಲ್ಪುನಕ್ಲಾದುಲ್ಲರು. ಮುಲ್ಪ ಅಂತೂ ಮಾತೆರ್ಲ ಪಾಸ್ ಪ್ರೀತಿಡು ತ್ಯಾಗದ ವಸ್ತುವೇ ದಾದುಂಡು. ಅಂಚ ಅಂದು ಪ್ರತಿಜ್ಞೆನು ಮನಸ್ಸರ್ದು ಮಲ್ಪುಲೆ ಬೊಕ್ಕ ದೃಢ ಮಲ್ತೊನ್ಲೆ. ಕುಡ ನಿಕುಲು ಚೆಕ್ ಮಲ್ತೊನ್ಲೆ. ಪ್ರತಿಜ್ಞೆ ಪವರ್ಫುಲ್ ಉಂಡೆ ಅತ್ತು ಪರೀಕ್ಷೆ ಪವರ್ಫುಲ್ ಉಂಡೆ ಪಂದು. ಓವಾಂಡಲ ಒಂಜಿ ಪರೀಕ್ಷೆ ಪ್ರತಿಜ್ಞೆನು ಬಲಹೀನಾದು ಮಲ್ತು ಬಿಡ್ಪುಂಡು. ಡಬಲ್ ವಿದೇಶಿಲು ಪ್ರತಿಜ್ಞೆ ಮಲ್ಪುನೆಟ್ಟು ಬುದ್ಧಿವಂತರಾದುಲ್ಲರ. ತುಂಡಾಪುನೆಟ್ಟು ಅತ್ತತೆ ಜೋಡಣೆ ಮಲ್ಪುನೆಟ್ಟು ಬುದ್ಧಿವಂತರಾದುಲ್ಲೆರು. ಬಾಪ್ತಾದರು ಡಬಲ್ ವಿದೇಶಿ ಜೋಕ್ಲೆಂತುವುದು ಖುಷಿ ಆವೊಂದುಲ್ಲೆರು. ಬಾಬನು ಗುರುತು ಮಲ್ತರತ್ತೆ. ಇಂದು ಮಾತೆರ್ದುಲ ಮಲ್ಲ ಅದ್ಭುತವಾದುಂಡು. ರಡ್ಡನೆದ ಅದ್ಭುತ ಭಿನ್ನ ವೃಕ್ಷದ ರೆಂಬೆ ಆದಿತ್ತುಂಡಲ ಒರಿ ಬಾಬನ ಚಂದನದ ವೃಕ್ಷದ ರೆಂಬೆಯದು ಬುಡ್ತರತ್ತೆ. ಇತ್ತೆ ಒಂಜಿ ವೃಕ್ಷದ ರೆಂಬೆಯದುಲ್ಲರ ಭಿನ್ನತೆಡ್ಲ ಏಕತೆನು ಕನೈದರ. ದೇಶ ಭಿನ್ನವಾದುಂಡು, ಭಾಷೆ ಭಿನ್ನವಾದುಂಡು, ಸಂಸ್ಕೃತಿ ಭಿನ್ನವಾದುಂಡು ಆಂಡ ನಿಕುಲು ಮಾತೆರ್ಲ ಭಿನ್ನತೆಡು ಏಕತೆನು ಕನೈದರ. ಇತ್ತೆ ಮಾತೆರ್ನಲ ಸಂಸ್ಕೃತಿ ಒವ್ವಾದುಂಡು. ಬ್ರಾಹ್ಮಣರ್ನ ಸಂಸ್ಕೃತಿ ಆದುಂಡು. ಈ ರೀತಿ ಏಪಲ ಪನ್ರೆ ಬಲ್ಲಿ. ನಮ್ಮ ವಿದೇಶದ ಸಂಸ್ಕೃತಿ ಈ ರೀತಿ ಪನ್ಪುಂಡು. ಅತ್ತುಂಡ ಭಾರತವಾಸಿಲು ಪನಡು ನಮ್ಮ ಭಾರತದ ಸಂಸ್ಕೃತಿ ಈ ರೀತಿ ಉಂಡು ಪಂಡು. ಭಾರತದ ಸಂಸ್ಕೃತಿಯತ್ತು ಅತ್ತುಂಡ ವಿದೇಶದ ಸಂಸ್ಕೃತಿಯತ್ತು ಇಂದು ಬ್ರಾಹ್ಮಣರ್ನ ಸಂಸ್ಕೃತಿಯಾದುಂಡು. ಅಂಚ ಅಂದು ಭಿನ್ನತೆಡು ಏಕತೆ ಇಂದು ಅದ್ಭುತವಾದುಂಡು ಬೊಕ್ಕ ಅದ್ಭುತನು ಎಂಚಿನಂದು ಮಲ್ಪರು. ಬಾಬನಕ್ಲಾದುಲ್ಲ ಬಾಬನ ಜೊತೆಟುಲ್ಲರು, ಬಾಬನ ಸಮಾನಾದುಲ್ಲರು. ಮಾತಾ ಪ್ರಕಾರದಲ ಭಿನ್ನ ಭಿನ್ನ ರೀತಿ ಪದ್ಧತಿಲು ದಿನಚರ್ಯ ಮಾತೆಲ್ನ ಸೇರ್ಸದು ಒಂಜಾದು ಮಲ್ತು ಬುಡಿಯರು.
ಅಮೇರಿಕಡುಪ್ಪಡು ಅತ್ತಂಡ ಲಂಡನ್ ಉಪ್ಪೊಡು ಒಲ್ಪನೆ ಉಪ್ಪೊಲಿ ಅಂಡ ಬ್ರಾಹ್ಮಣರ ದಿನಚರಿ ಒಂಚೆ ಆದುಂಡು ಅತ್ತಂಡ ಬೇತೆ ಆದುಂಡೆ. ವಿದೇಶದ ದಿನಚರ್ಯ ಬೇತೆ, ಭಾರತದ ದಿನಚರಿ ಬೇತೆ ಇಜ್ಜಿ ಮಾತೆರ್ನಲ ಒಂಜೆ ಆದುಂಡು. ಅಂಚಾಂದು ಈ ಭಿನ್ನತೆದ ತ್ಯಾಗ ಇಂದು ಅದ್ಭುತವಾದುಂಡು ತಿರಿಂಡೆ. ಎಂಚೆಂಚಿನ ಅದ್ಭುತನು ಮಲ್ತೊಂದುಲ್ಲರು. ಎಂಚ ನಿಕುಲು ಬಾಬಾಗೋಸ್ಕರ ಗಾಯನ ಮಲ್ತೊಂದುಲ್ಲರ. ಬಾಬಾ ಅದ್ಭುತನು ಮಲ್ತೆರು, ಬಾಬಾ ಕುಡ ಪಂಡೆರು. ಜೋಕುಲು ಅದ್ಭುತನು ಮಲ್ತೆರಂದು ಬಾಪ್ತಾದರ ತೂದು ತೂದು ಖುಷಿ ಆಪೇರು. ಬಾಬಾ ಹರ್ಷಿತಾಪೇರು ಬೊಕ್ಕ ಜೋಕುಲ್ನ ಖುಷಿಟ್ ನರ್ತನ ಮಲ್ಪೇರು. ಸೇವೆಡ್ಲ ಸಹ ನಾಲ್ಕಡೆ ವಿದೇಶಡು ದೇಶಡು ಕೆಣೊಂದುಪ್ಪೆ. ರಡ್ಡೆತಲ ಸೇವೆಡ್ಲ ರೇಸ್ ಮಲ್ತೊಂದುಲ್ಲೇರು. ಕಾರ್ಯಕ್ರಮಲು ಮಾತಲ ಎಡ್ಡೆ ಆವೊಂದುಂಡು ಬೊಕ್ಕ ದುಂಬುಲ ಸಹ ಆವೊಂದುಪ್ಪುಂಡು. ಈ ದೃಢ ಸಂಕಲ್ಪನು ಉಪಯೋಗ ಮಲ್ತದು ಅರ್ಥಾತ್ ಸಫಲ ಮಲ್ತೊಂದುಲ್ಲಾರು. ಏತು ದೃಢ ಸಂಕಲ್ಪನು ಸಫಲ ಮಲ್ತೊಂದು ಪೋಪರ ಆತು ಸಹಜ ಸಫಲತೆದ ಅನುಭವ ಒಂದು ಪೋಪುಂಡು. ಏಪಲ ಸಹ ಈ ರೀತಿ ಯೋಚನೆ ಮಲ್ಪೆರವಲ್ಲಿ ಇಂದು ಎಂಚ ಆಪುಂಡು. ಎಂಚ ಪನ್ಪುನತ ಬದಲಾದು ಇಂಚ ಆಪುಂಡು. ಸಂಗಮದ ವಿಶೇಷ ವರದಾನನೆ ಆದುಂಡು. ಅಸಂಭವನು ಸಂಭವ ಮಲ್ಪುಲೆ ಎಂಚ ಪನ್ಪುನ ಶಬ್ದ ಬರ ಸಾಧ್ಯನೇ ಇಜ್ಜಿ. ಈ ರೀತಿ ಆಪುಂಡು. ಕಷ್ಟವಾದುಂಡು ಇಜ್ಜಿ ನಿಶ್ಚಯ ದೀವೊಂದು ಪೋಲೆ ಇಂದು ಆದೇ ಬುಡ್ತುಂಡು. ಕೇವಲ ಪ್ರಾಕ್ಟಿಕಲ್ಡ್ ಕನವಡಾಪುಂಡು. ಇಂದು ರಿಪೀಟ್ ಆವಡು ಆದೇ ಬುಡ್ತುಂಡು. ಆಪುನೆನು ಕುಡ ಮಲ್ಪುಂಡು ಪಂಡ ರಿಪೀಟ್ ಮಲ್ಪುನಾದುಂಡು. ಸಹಜ ಸಫಲತೆದ ಆಧಾರ ದೃಢ ಸಂಕಲ್ಪದ ಖಜಾನೆನು ಸಫಲ ಮಲ್ಪುಲೆ ತೆರಿಂಡೆ. ಎಂಚಿನ ಆಪುಂಡು ಎಂಚ ಆಪುಂಡು ಈ ರೀತಿ ಅತ್ತು ಆಪುಂಡು ಅಂಚನೆ ಸಹಜವಾದ ಆಪುಂಡು. ಸಂಕಲ್ಪದ ಏರುಪೇರಿತ್ತಂಡ ಅಪಗ ಸಫಲತೆನು ಅವು ಏರುಪೇರುಡು ಕಂತು ಬಿಡ್ಪುಂಡು. ಎಡ್ಡ ವಿಷಯ ನಾಲು ಕಡೆತ ಸದಾ ಉತ್ಸವ ಆಚರಣೆ ಮಲ್ಪುನಂಚಿನ ಸದಾ ಉಮ್ಮಂಗ ಉತ್ಸವಡು ರಾಪುನಂಚಿನ ಸದಾ ಸಂಪೂರ್ಣ ಪ್ರತಿಜ್ಞೆದ ಪಾತ್ರ ಅಧಿಕಾರಿ ಆತ್ಮಲೆಗ್ ಸದಾ ಅಸಂಭವನು ಸಹಜ ಸಂಭವವನ್ನು ಮಲ್ಪುನ ಸದಾ ಪ್ರತಿ ಪ್ರಕಾರದ ಪರೀಕ್ಷೆನು ಬಲಹೀನ ಮಲ್ತದು ಪ್ರತಿಜ್ಞೆನು ಶಕ್ತಿಶಾಲಿಯಾದ ಮಲ್ಪುನಂಚಿನ ಸದಾ ಬಾಬನ ಪ್ರೀತಿದ ರಿಟರ್ನ್ಡ್ ಎಂಚಿನೆನು ಬೋಡಾಂಡಲ ತ್ಯಾಗ ಮಲ್ಪುನಂಚಿನ ಸಾಹಸವಂತ ಇಂಚಿನ ತ್ರಿಮೂರ್ತಿ ಶಿವಬಾಬನ ಜನ್ಮ ಜೊತೆಗಾರ ಬ್ರಾಹ್ಮಣ ಆತ್ಮಲೆಗ್ ಅಲೌಕಿಕ ಜನ್ಮ ದಿನದ ನೆನಪು ಪ್ರೀತಿ ಅಂಚನೆ ಶುಭಾಶಯಲು. ಬಾಪ್ದಾದರ್ನ ವಿಶೇಷ ಶ್ರೇಷ್ಠ ಆತ್ಮರೆಗ್ ನಮಸ್ತೆ. ಅಂಚನೆ ಬಾಪ್ದಾದರೆಗ್ಲ ಎಂಕ್ಲು ಜೋಕ್ಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ವರದಾನ ಜ್ಞಾನ ಗುಣ ಅಂಚನೆ ಶಕ್ತಿದ ರೂಪಿ ಖಜಾನೆದ ಮೂಲಕ ಸಂಪನ್ನತೆದ ಅನುಭವ ಮಲ್ಪುನಂಚಿನ ಸಂಪತ್ತಿವ ಅನುಭವ ವಾ ಜೋಕುಲ್ನ ಕೈತಲು ಜ್ಞಾನ ಗುಣ ಅಂಚನೆ ಶಕ್ತಿದ ಖಜಾನೆ ಉಂಡು ಅಕುಲು ಸದಾ ಸಂಪನ್ನ ಅರ್ಥಾತ್ ಸಂತುಷ್ಟ ಆದುಪ್ಪೇರು. ಅಕಲ್ನ ಕೈತಲು ಅಪ್ರಾಪ್ತಿದ ಪುದರ್ ಚಿಹ್ನೆ ಉಪ್ಪುಜಿ. ಹದ್ದದ ಇಚ್ಛೆದ ಅವಿದ್ಯೆಯಾದು ಬುಡ್ಪುಂಡು. ಅಕುಲು ದಾತ ಆದುಪ್ಪೇರು. ಅಕಲ್ನ ಕೈತಲು ಹದ್ದದ ಇಚ್ಛೆಲು ಅತ್ತುಂಡ ಪ್ರಾಪ್ತಿದ ಉತ್ಪತ್ತಿ ಇಪ್ಪುಜಿ. ಅಕುಲು ಏಪಲ ನಟ್ಟು ನಕುಲಾಯರೆ ಸಾಧ್ಯಜ್ಜಿ. ಇಂಚಿನ ಸದಾ ಸಂಪನ್ನ ಅಂಚನೆ ಸಂತುಷ್ಟ ಜೋಕುಲೆಗ್ ಸಂಪತ್ತಿವಂತೆರು ಬಂದು ಪನ್ಪೇರು. ಸ್ಲೋಗನ್ ಪ್ರೀತಿಡು ಸದಾ ಲವಲೀನ ಆದುಪ್ಪುಲೆ ಅಪಗ ಕಷ್ಟದ ಅನುಭವ ಆಪುಜಿ. ಸೂಚನೆ ಅಚ್ಚ ಓಂ ಸೂಚನೆ ಆದುಂಡು. ಇನಿ ಅಂತಾರಾಷ್ಟ್ರೀಯ ಯೋಗ ದಿವಸ 3 ರವಿವಾರ ಆದುಂಡು. ಬಯ್ಯಗ್ ಆಜಿ ಮುಪ್ಪೊರ್ದು 7:30 ಮುಟ್ಟ ಮಾತಾ ಸಹೋದರ ಸಹೋದರಿಯರು ಯೋಗಾಭ್ಯಾಸಡು ಸರ್ವ ಆತ್ಮರ ಪ್ರತಿ ಇಂದುವೇ ಶುಭ ಭಾವನೆ ದಿಲೆ. ಸರ್ವ ಆತ್ಮದ ಕಲ್ಯಾಣ ಆವಡು. ಸರ್ವ ಆತ್ಮಲು ಸತ್ಯ ಮಾರ್ಗಡು ನಡತದು. ಪರಮಾತ್ಮನ ಆಸ್ತಿದ ಅಧಿಕಾರಿನು ಪ್ರಾಪ್ತಿ ಮಲ್ತನಡು. ಯಾನ್ ಬಾಬನ ಸಮಾನ ಸರ್ವ ಆತ್ಮರೆಗಲ ಮುಕ್ತಿ ಜೀವನ್ಮುಕ್ತಿದ ವರದಾನ ಕೊರ್ಪುನಂಚಿನ ಆತ್ಮಾದುಲ್ಲೆ. ಅಚ್ಚ ಓಂ ಶಾಂತಿ.